ಹಾಯ್ ಮಾತೆರೆಗ್ಲ ವೆಲ್ಕಮ್ ಎಂಚಲ್ಲರ್ ಮಾತೆರ್ಲ ವೆಲ್ಕಮ್ ದ ಚಾನಲ್. ಇನಿ ಪೆಲಕೈದ ದೋಸೆ ಮಲ್ಪರೆಗಂದು ಇಂಕುಲು ರೆಡಿ ಮಲ್ತೊಂದುಲ್ಲ ಯಾನ್ಲ ಮಗಲ್ಲ ಅಂಚ ಪೆಲಕೈದ ಪಚ್ಚಿರ್ನು ಪೂರ ಯಾನ್ಲ ಎಲ್ಲ ಒಟ್ಟು ಸೇರ್ದು ಜತ್ತೊಂದುಲ್ಲ ದ್ಯಾಪಂಡ ಕರೆಂಟ್ ಪೋಪುಂಡು ಪಂದ್ ಪಂಡೇರ್ ಅಂಚಾದಸ್ಕರ ಅಂಚಾದ್ ಬೇಗ ಬೇಗ ಇಂಕುಲು ಇರುವೆರ್ಲ ಜತ್ತೊಂದುಲ್ಲ. ರಡ್ಡ್ ಅರ್ಧ ಕೆಜಿ ಅರಿ ಪಾಡ್ದೆ ಅವೇಡ್ ಜಾಸ್ತಿ ಪೆಲಕಾಯಿ ಪಚ್ಚಿರ್ಗೆತ್ತೊಂದೆ ದಾಯಪಂಡ ಅವು ಪೆಲಕಾಯಿ ಮಸ್ತ್ ತೀಪೆತ್ತುಂಡು ಅಂಚಾದ್ ಬೆಲ್ಲ ಬೋಡೊಂದು ಇತ್ತುಜಿ. ಪೆಲಕಾಯಿ ಜಾಸ್ತಿ ಪಂಡ ಮೆದು ದೋಸೆದ ಲೆಕ್ಕ ಸಾಫ್ಟ್ ಆಪುಂಡು. ಜಾಸ್ತಿ ಪಾರ್ದೆರ್ ಗಟ್ಟಿ ರೊಟ್ಟಿದ ಲೆಕ್ಕ ಆಪುಂಡು. ಐಕೋಸ್ಕರ ಪೆಲಕಾಯಿನ್ ಜಾಸ್ತಿ ಪಾರ್ದೆ ಪಚ್ಚಿರ್ ಅವು ಮಸ್ತ್ ತೀಪೆತ್ತುಂಡು. ಬೊಕ ಬೆಲ್ಲ ಪಾಡೋಡು ದಾಲ ಇತ್ತುಜಿ ಐಕ್ ಆದ್ ತೀಪೆತ್ತುಂಡು. ಅಂಚ ಯಾನ್ ಪೆಲಕಾಯಿ ಜಾಸ್ತಿ ಪಾಡ್ದೆ. ಬೊಕ ಉಂದು ಪೆಲಕಾಯಿ ಉಯ್ತ ಪಂಡ ಬೆರ್ಕೆ ಬೊಕ ಉಂದು ಉಪ್ಪಡ ಪಚ್ಚಿರ್ ಉಪ್ಪಡ ಪಚ್ಚಿರ್ ಉಂಡೈತ ಅವು ಪೆಲಕಾಯಿ ಉಂದು ತೂನ ಗೊತ್ತಾಪುಂಡು ಮಲ್ಲ ಬೊಕ ದಪ್ಪ ಪಚ್ಚಿರ್ಲೈತ ತುಲೆ ಏತ್ ದಪ್ಪ ಪಚ್ಚಿರೈತ ಅವು ಉಪ್ಪಡ ಪಚ್ಚಿರ್ಗ್ ಕೈಪು ಪೂರ ಎಡ್ಡೆ ಆಪುಜಿ. ಅಂಚ ಒಂದೀತೆ ದೋಸೆ ಮಲ್ಪುಗ ಪಂದ್ ಎಂಕುಲು ಸೇರ್ದ್ ಇರುವೆಲ್ಲ ಸೇರ್ದ್ ಎಂಕುಲು ರೆಡಿ ಮಲ್ತೊಂದುಲ್ಲ. ಎಂಕುಲು ಇತ್ತೆ ಬೇಗ ಬೇಗ ಜಪ್ಪುವ ಕರೆಂಟ್ ಪೋಪುಂಡು ಪಂದ್ ಎಂಕುಲಿತ್ತೆ ಎಂಕಲ್ನ ಜತ್ತುದ ಆಂಡ್ತುಲೆ ಆಂಡಿತ್ತೆ ಉತ್ತಿತ್ತೆ ಯಾನ್ ಮಿಕ್ಸಿ ಪಾಡ್ರೆ ಪೂರ ರೆಡಿ ಮಲ್ತೊನ್ವೆ. ಪೂರ ಐತ ಬೋಲೆ ಪೂರ ಕ್ಲೀನ್ ಮಲ್ತುದು ಸೈಡ್ ಡ್ ಇದ್ ಇತ್ತೆ ತುಲೆ ಈತ್ ಅರಿಕ್ ಈತ್ ಪಚ್ಚಿರ್ ಪಾಡ್ದೆ ಬೊಕ ಒಂತೆ ತಾರೆಗಿತ್ತುಂದೆ ಯಾನ್ ಉಂದೆನೆ ಅಂತೆ ಮಿಕ್ಸಿ ಪಾಡ್ದೆ ಯಾನ್ ಕಡೆಪೆನ್ ಕಡೆನಾಗ ಅರಿಲ ಪಚ್ಚಿರ್ಲ ಮಿಕ್ಸ್ ಮಲ್ತುದು ಪಾಡೋಡು ಒಂಜೆ ಪಚ್ಚಿರ್ ಒಂಜೆ ಅರಿಯೆ ಪಾಡ್ರೆ ಎಲ್ಯ ರಡ್ಲ ಮಿಕ್ಸ್ ಮಲ್ತ್ ಪಾಡೋಡು. ಯಾನ್ ಒಂಜೆಗ್ ಪಾಡಿ ಕುಡೊಂಜೆ ಇತ್ತಲ ಪಾಡ್ರೆ ಇತ್ತುಂಡು ಅಂಚಾದ್ ರಡ್ಡೆಲ್ಲ ಮಿಕ್ಸ್ ಮಲ್ತುದು ಒಂಜೆ ಲೆಕ್ಕ ಮಲ್ತುದು ಪಾಡೊಂದುಲ್ಲೆನ್. ಬೊಕ ಒಂತೆ ತಾರಾಯಿ ಪಾಡ್ದೆ ಐಕೆ ಪಾಡೊಂದುಲ್ಲೆ. ಉಪ್ಪು ಮಾತ್ರ ಯಾನ್ ಪೂರ ಬಂದ ಪೂರ ಕಡೆದಾಯೆ ಬೊಕನೆ ಉಪ್ಪು ಪಾಡುವೆ. ಒಂದಿತ್ತೆ ಒರದ ಕಡೆದಾಂತುಲೆ ಇತ್ ಸಣ್ಣ ಆವೊಡು ತೂನಗ ಗೊತ್ತಾಪುಂಡು ಅವು ಮೆದು ಬಂದ ತೋಜೊಂದುಂಡು ಪಂಡ ಸಾಫ್ಟ್ ಆಪುಂಡು ಮಸ್ತ್ ದೋಸೆ ಐತ ಪಚ್ಚಿರ್ ಪಚ್ಚಿರ್ ಜಾಸ್ತಿ ಪಾಡ್ದೆ ಪೆಲಕಾಯಿ ಜಾಸ್ತಿ ಪಾಡ್ದೆ ಅಂಚಾದ್ ಮಸ್ತ್ ಸಾಫ್ಟ್ ಆಪುಂಡು ದೋಸೆದ ಲೆಕ್ಕನೆ ಆಪುಂಡು. ಇತ್ತೆ ಯಾನ್ ಕುಡೊಂಜೆಕ್ಲ ಪಾಡ್ದ್ ಕಡೆರ್ ರೆಡಿ ಮಲ್ಪುವೆನ್. ನೆಕ್ಕ್ ಮಾತ್ರ ಯಾನ್ ಫಸ್ಟ್ ದೆಕ್ ಜೀರಿಗೆ ಪೂರ ಪಾಡ್ದ್ ಜನಿತ್ತೆ ನೆಕ್ಕ್ ಒಂತೆ ಜೀರಿಗೆ ಪಾಡ್ವೆ ಬೊಕ ಒಂತೆ ಎಡೆ ಮುಂಚಿ ಪಾಡ್ವೆ ಲಾಯ್ಕ್ ಆಪುಂಡು ಅವು ತಿನ್ರೆಗ್. ಐಕೋಸ್ಕರ ಜೀರಿಗೆಲ ಎಡೆ ಮುಂಚಿಲ ಪಾಡ್ದ್ಯಾನ್ ಕುಡ ಗ್ರೈಂಡ್ ಮಲ್ತುದು ದೀವೊಂಡ್ವೆನ್. ಒಂದಿತ್ತೆ ತುಲೆ ಒಂತೆ ಗ್ರೈಂಡ್ ಆತುಂಡು ತುಲೆ ಈತ್ ಬಂದಾಂಡ್ ಎನ್ನೈತೆ ಯಾನ್ ನನ ಉಪ್ಪು ಟೇಸ್ಟ್ಗ್ ಉಪ್ಪು ಪಾಡ್ವೆ. ಏತ್ ಟೇಸ್ಟ್ಗ್ ಏತ್ ಉಪ್ಪು ಬೋಡು ಆತ್ ಪಾಂಡಾಂಡ್ ಆಂಡ ಒಂದು ತೆಲ್ಪ್ ಮಲ್ಪರೆ ಬಲ್ಲಿ ಉಂದೊಂತೆ ದಪ್ಪನೆ ಇಪ್ಪೊಡು ತೆಲ್ಪ್ ಮಲ್ತುಂಡ ಲಕ್ಕುಜಿ ದಾಯಪಂಡ ಪೆಲಕಾಯಿ ನಮ ಪಾಡ್ನದ ಅಂಚಾದ್ ಅವು ಲಕ್ಕುಜಿ ಆತ್ ಮಸ್ತ್ ಸ್ಮೂತ್ ಆಪುಂಡು. ಐಕ್ ಒಂತೆ ದಪ್ಪನೆ ಇಪ್ಪೊಡು ತುಲೆ ಉಂದು ಈತ್ ದಪ್ಪೊಡು ನಾ ಉರ್ದುದ ದೋಸೆಗ್ ಎಂಚ ರೆಡಿ ಮಲ್ಪ ಅತೆ ದಪ್ಪ ಉಪ್ಪೊಡು ಉಂದು. ಇತ್ತೆ ಯಾನ್ ಒಂಜಿ ಮೈಟ್ ಯಾನ್ ಕಾವಲಿ ಬೆಚ್ಚಾರೆ ದೀತೆನ್ ತುಲೆ ಒಂಜಿ ದೋಸೆ ಮೈದೆ ಐತ ಮಿತ್ತೆ ಒಂತೆ ತಾರೆದೆನ್ನೆ ಪಾಡ್ವೆ ಮಸ್ತ್ ಲಾಯ್ಕ್ ಆಪುಂಡು ಅವು. ತಾರೆದೆನ್ನೆ ಪಾಡ್ದ್ ರಡ್ಡ್ ಸೈಡ್ಲ ಕಾಯಾದ್ ತಿಂಡ ಇತ್ತೆ ಒಂಜಿ ಮೈ ಕಾಯ್ಂಡ್ ಕುಡೊಂಜಿ ಸೈಡ್ ಯಾನ್ ತಿರ್ಗಾದ್ ಪಾಡ್ವೆ ಉಂದೆನ್ ತುಲೆ ಸಡನ್ಲಿ ಲಕ್ಕರೆ ಕೇನುಜಿ ದಾಯಪಂಡ ಪೆಲಕಾಯಿ ಪಾಡ್ದಿಪ್ಪುಂಡು ಅಂಚಾದ್ ದಪ್ಪ ಉಪ್ಪುಡು ಪನ್ಪಿನಿ ನೆಕ್ಕೆ ಜಾಸ್ತಿ ತೆಲ್ಪ್ ಮಲ್ತುಂಡ ಅವು ಲಕ್ಕುಜಿ. ಐಕೋಸ್ಕರ ಒಂಜೆ ಪಚ್ಚಿರ್ ಚೂರು ಪಂಡ ಲಕ್ಕುಂಡು ಪಚ್ಚಿರ್ ಜಾಸ್ತಿ ಪಾಡ್ದ್ ಮಲ್ತುಂಡ ಲಕ್ಕುಜಿ. ಆಂಡ ಮಾತ್ರ ಒಂದ್ ಮಸ್ತ್ ಟೇಸ್ಟ್ ಇಪ್ಪುಂಡು ಪರಿಮಳ ಲಾತೆ ಇಪ್ಪುಂಡು. ಉಂದಿತ್ತೆ ಆಂಡ್ ತುಲೆ ಎಂಚಾಂದ್ ತೋಜಾವೆ ಯಾನ್ ಪೆಲಕಾಯಿ ತುಲೆ ಲಾಯ್ಕ್ ಆಪುಂಡು ಲಾಯ್ಕ್ ಆಂಡ್ ಅಂಚನೆ ಒಂದಿತ್ತೆ ಕುಡೊಂಜೆನ್ ಅಂಚನೆ ಮಲ್ತೊನ್ವೆನ್. ಪೂರ ಯಾನ್ ಇತ್ತೆ ಒರದ ಪೂರ ದೋಸೆನ್ ಮಲ್ತುದು ಬೊಕ ಯಾನ್ ತೋಜಾವೆ ಯಾನ್ ದೋಸೆ ಎಂಚ ಆಂಡ್ ಪಂದ್. ಚಾತ ಟೈಮ್ ಆತುಂಡು ಎಂಕಲ್ನ ಪಂಡ ಲೇಟ್ ಆಂಡೇನಿ ಅಂಚಾದ್ ರಡ್ಡ್ ಕಾವಲಿಡ್ ಅಂಚಿದ ಮಿಟ್ಲ ಕಾವಲಿಡ್ ಯಾನ್ ದೋಸೆ ಮೈತೊಂದುಲ್ಲೆ ಯಾನ್ ಪಂಡ ಮಸ್ತ್ ಲೇಟ್ ಆಂಡ. ಐಕೋಸ್ಕರ ಒಂಜೇಟೆ ಮಲ್ತುಂಡ ಲೇಟ್ ಆಪುಂಡು ಪಂದ್ ಅಂಚಿದ ಏಟ್ಲ ಮಲ್ತೊಂದುಲ್ಲ ಇಂಚಿದ ಏಟ್ಲ ಮಲ್ತೊಂದುಲ್ಲ. ಇತ್ತೆ ಲಾಸ್ಟ್‌ಗ ಬತ್ತುಂಡು ಬಂದ ಒರಿದುಂಡು ಅವು ಬೊಕ ಬಯ್ಯಡ್ ಇಜ್ಜಿಂಡೆಲ್ಲ ಕಾಂಡೆಗ್ ಆಪುಂಡು ಫ್ರಿಡ್ಜ್ ದಿಕ್ಕ ಬಂದ್ ಬಂದ ದೀತೆ ಯಾನ್ ಅಂಚನೆ ಮತ್ತೆ ಮಲ್ಪುನನೆ ಮಸ್ತ್ ಮಲ್ದೆ ಅಂಕುಲು ಯಾನ್ ಮಸ್ತ್ ಮಲ್ದೆ ಬಂದ ಬಯ್ಯಗ್ ಜೋಕುಲು ಕೇನು ಐಕೋಸ್ಕರ
ಉಂದಿತೆ ದೋಸೆ ಎಂಕಲ್ನ ರೆಡಿ ಆಂಡ್ ಏತ ಆಂಡ್ ದಾದಾಂದ್ ತೋಜಾವೆ ಅನ್ಕ್ಲೆಗ್ ಅತ್ತುಲೆ ಪೆಲಕಾಯ್ದ ದೋಸೆ ಇತ್ತೆ ರೆಡಿ ಆತುಂಡು ಏತ್ಲ ಆಯ್ಕೆ ಆತುಂತುಲೆ ಬೆಲ್ಲ ಪಾಡ್ದಿಡ್ಲ ಕಲರ್ಲ ಆಯ್ಕೆ ಬೈದುನ ಮಂಜೋಲ್ ಮಂಜೋಲ್ ಆತುಂಡು ಪೆಲಕಾಯಿ ಇತ್ತಿನಕುಲು ಟ್ರೈ ಮಲ್ತು ತುಲೆ ಪೆಲಕಾಯ್ದ ದೋಸೆ ಬಾರಿ ಶೋಕ್ ಆಪುಂಡು ತಿನ್ರೆ ಕಾಂಡೆ ಚಾಕ್ വീഡിയോ ഞാൻ ഇടയ്ക്ക് എൻ മൽപ്പ ഞാൻ വീഡിയോ നിക്കലെ ലൈക്ക് ആണെന്ന് ഞാൻ ಈ ವಿಡಿಯೋ ಲೈಕ್ ಆಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪ್ಲೀಸ್ ಚಾನಲ್ಗೆ ಸಪೋರ್ಟ್ ಮಲ್ತೊಂದುಪ್ಲೆ ಮಾತೆರ್ಲ ವಿಡಿಯೋನ ಲಾಸ್ಟ್ ಮುಟ್ಟತುಲೆ ಮಾತೆರೆಗ್ಲ ಬಾಯ್.